मुंबई नवी मुंबई हिड्ದು मुंबई बत्ते अनबक अर्जुन आराम से रेस्ट मल्तोंदुल्ल दाय पन्नाग इंकलिಗೆಲ್ಲ कांडे मद्मे पोडु अंचेन्न मल्ली हलो नमस्ते मातेरेग्ल यान बक अर्जुन मुंबई पिदाडिया बॉम्बेग मद्मेग पिदाडिया अंचाद इत्तेंकुल एयरपोर्ट पोपाल तिड्ದು फुल वीडियोस मल्पे अर्जुन बकयन्न प्लीज ಒಂದು ಲಾಗ್ ತೂಲೆ ಮಾತೆಲ್ಲ ಕಂಟಿನ್ಯೂಸ್ ಆದ ಬೊಕ ಇಂಕ ಸಪೋರ್ಟ್ ಮಲ್ಪ್ಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ನಿಗಲ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪ್ಲೆ ಇತ್ತೆ ನಮ್ಮ ಪೋಂದುಲ್ಲ ಏರ್ಪೋರ್ಟ್ಗೂ ಅಲ್ಪ ಮುಟಿ ಬೊಕ ಯಾನು ಲಾಗ್ಸ್ ಪುರ ತೋಜವೆ ಬೊಕ ಮುಂಬೈ ಮುಟ್ಟದ ಲಾಗ್ಸ್ ಉಂಡು ಫುಲ್ ವೀಡಿಯೋಸ್ ತೂಲೆ ಕಂಟಿನ್ಯೂಸ್ ಆದ ಯಾನು ಪೋಪಿನ ಫುಲ್ ವೀಡಿಯೋಸ್ ಮಲ್ದೆ ರಡ್ಡು ಚೆಂಡು ಮಲ್ಲಿಗೆ ಪಸಂಪು ಒಂದುಲ್ಲೆ ಕೋಡೆ ಕನತದುಂದೇನನ್ನು ವೆಜಿಟೇಬಲ್ ದೀಪಿನ ಅಲ್ಪ ಫ್ರಿಜ್ ಹಿಡ್ದಿದ್ದೆ ತುಲೆ ಎಂಚ ಅದೇ ಮುಟ್ಟೆ ಮೇಂಟೈನ್ ಮಲ್ಪೆ ಒಂದೇನು ಎಂಚ ಫ್ರೆಶ್ ದಿಪ್ಪುಂಡು ಮದ್ಮೆಗೆ ಎಂಚ ಪಾಡೊಂದು ಪೋಪೆ ಪೂರ ನಿಗಲಿಗೆ ಅನ್ನು ವೀಡಿಯೋಸ್ ತೋಜದೆ ಅಂಚ ಅದು ನಿಗುಲು ಎನ್ನ ದುಂಬು ನನ ಬರ್ಪಿನ ಲಾಗ್ಸ್ ಇಡ್ಲ ಫುಲ್ ವೀಡಿಯೋಸ್ ತೂಲೆ ಬೊಕ್ಕ ಕಂಟಿನ್ಯೂಸ್ ಆದ ಮದ್ಮೆದ ಲಾಗ್ಸ್ ಒಡೆಪುರ ಮುಂಬೈ ಪೋಯೆ ಪೂರ ಲಾಗ್ಸ್ ಪಾಡುವೆ ನನ್ನ ನೆಕ್ಸ್ಟ್ ಮಿಸ್ ಮಲ್ಪಂದೆ ತೂಲೆ ಕನ್ನಡ ಒಂಚಿ ಕುರಿ ಆತಂಡು ಕುರಿ ತಾತು ಬೇನೆ ಹೆಚ್ಚಿಗೆ ತೋರೆ ಬರ್ಪಿನ ಜನ ಹೆಚ್ಚಿಗೆ ಅಂಚ ಆತನೊಂದು ಪರಿಸ್ಥಿತಿ ಅಂಚ ಕಾಂಡೆ ಕಾಂಡೆ 7 ಗಂಟೆಗೆ ತೆಪ್ಪೊಂದುಲ್ಲ ನಾವು ಕಾಂಡೆನೇ ನಾಷ್ಟ ಮಲ್ತದ್ದು ಪೋನಗನೆ ನಾಷ್ಟ ಮಲ್ಪೋನಮ್ಮ ಇಡ್ಲಿ ಸಾಂಬಾರ್ ಬನ್ಸ್ ನಾಷ್ಟ अर्जुन एयरपोर्ट बत्ते अते अर्जुन बत्ते एयरपोर्ट बारी खुशी टुल्लेरी कल बाबू ನಮ್ಮ ಫ್ಲೈಟ್ ಬಾರಿ ಖುಷಿ ಅತೆ ರಜೆಟ್ ತಿರ್ಗರೆ ಸಿಕ್ಕಿಲ್ಲ ಪೇಪರ್ ರಾಕೆಟ್ ಡೌನ್ ಒಂದು ಸ್ಟ್ಯಾಚ್ಯೂ ಉಂಟು ಕೈದ ಟೂಲೆ ಬೊಕ್ಕ ಏರ್ಪೋರ್ಟ್ ಬತ್ತಂಡ ಅರ್ಜುನ್ ಮತ್ತೆ ಒಂದು ರಾಕೆಟ್ ಇತ್ತು ರೀ ತೋಜೆ ಬೊಕ್ಕ ತೂಕ ಮಂಗಳೂರು ಏರ್ಪೋರ್ಟ್ ಅದೇ ಅಲ್ಲರ್ ಹೈ ಮಂಕ್ಲಿ हेलो हाय मल्प्ले हाँ हाय मल्प्ले हाय मल्प जरा हाय वेरी हैप्पी अर्जुन सो हाँ सीधे मिले ಇಲ್ಲ हाय शो मी ಚೂರು ಬೇಗ ಬೈದೀನಿ ಏರ್ಪೋರ್ಟು 2 ಗಂಟೆ ಬೇಗನೆ ಬೈದೆ ಯಾನ್ ಬಂದಾಗ ಏರ್ಪೋರ್ಟು ಜನನೇ ಇಜ್ಜಿ ಉಲಾಯಿ ಯಾನೇ ಫಸ್ಟ್ ಅಂಚೆ ಇತ್ತಂಡು ಬ್ಯಾಂಗ್ಳೂರ್ದು ಫ್ಲೈಟ್ಗಳ ಜನ ಇಜ್ಜಿ ಬೊಕ್ಕ ಇತ್ತಿ ನಾವು ಫ್ಲೈಟ್ ಬೊಕ್ಕ ಮಲ್ಲಿಗೆ ನಾನು ಗಡಿ ಗಡಿ ತೂಂದುಲ್ಲೆ ಮಲ್ಲಿಗೆ ಫ್ರೆಶ್ ಉಂಡ ರಾತ್ರಿ ಕಂದೀತಿನ ಕೇರಳ ಹಚ್ಚುಲ್ಲ ಅಂತೆ ಅಂಚಿಂಚಿ ಪುರ ಪೋದು ರಿಲ್ಯಾಕ್ಸ್ ಮುಲ್ಪ ಏರ್ಪೋರ್ಟ್ ಅಪ್ಪರ ಈತು ಬೇಗ ಬೈದಿನೇ ಇಜ್ಜಿ ನಾನು ಅಪ್ಪಲ್ಲ ಲೇಟ್ ಬರ್ಪಿನ ಫ್ಲೈಟ್ಗೆ ಇನ್ನು ಮಾತ್ರ ಏನು ಬೇಗ ಬರ್ತದು ಕುಲೋ ಒಂದೇ ಪನ್ನಗನೆ ಅಲ್ಪ ನಮ್ಮ ಹೋಟೆಲ್ ಶೀರ ಕಂದಿತ್ತ ಪನ್ನಗ ಕೇಸರಿ ಬಾತ್ ಅವೇನಿತೆ ಒಂದು ತಿನ್ನೊಂದುಲ್ಲ ಉಲ ಹೇಳ್ಬೇಕ ಫುಡ್ ಮಸ್ತ್ ಕಾಸ್ಟ್ಲಿ ಇಟ್ಕೊಂಡತ ಅಂಚಾದು ಇತ್ತೆ ಎಂಕುಲು ಅವೇನೇ ತಿನ್ನೊಂದುಲ್ಲ ಅರ್ಜುನ್ ಮಸ್ತ್ ಬೇಗ ಬೈದಿತ್ತ ತಂಚಾದು ಕಾಫಿ ಕೂಡ ಗೆತ್ತೊಂದುಲ್ಲ ಏನು ಅಂತೆ ಸ್ವಲ್ಪ ಕಾಸ್ಟ್ಲಿ ಇಟ್ಕೊಂಡು ಆಂಡೆ ಅಪ್ಪ ಇಂಕ್ ಬಡ ಪುಡು ಬಕ್ಕ ನಮಕ್ಚೂರು ಕಣ್ಣು ಕೂರುಂಡ ಮಂಡೆ ಪುಡವ ಲೆಕ್ಕಾಂಡ ಒಂಜಿ ನಮ್ಮ ಏತ್ 190 ರೂಪೀಸ್ ಕೊರಿಯೇನು ಆಂಡಲ ನಮಕ್ ಆ ಪೊರ್ತುಡು ಯಾಪ ಬೋರ್ಡು ತುಲಿ ಅಪ್ಪಗ ನಮ ಗೆತ್ತದು ತಿನ್ನೋಡು ಏನಲ್ಲ ಪರೋಡು ಬಿಕಾಸ್ ನಮಕ್ ದಾನ ಪೋನಾಗ ನಮಗೆ ಆಸ್ಪತ್ರೆ ಪೂಜ ನಮಕ್ ಆ ಪೊರ್ತುಡವು ಸಿಕ್ಕ ಚಿಡ ಬೊಕ್ಕ ದಾಯಿಗತ ಅಂಚಾದ ಯಾನು
ఇంకొంచెం అర్జెంట్ కాఫీ బోర్డు పందాండు అప్పగా ఆయనకి ನಂದು ಅವೇನು ಬರೊಂದುಲ್ಲೆ ಯಾಪಲ್ಲ ಅಪ್ರೂಪ ಪಿದೆ ಕಾಸ್ಟ್ಲಿ ಏನ ಮಲ್ಪೋನು ಕೆತ್ತ ನೋಡ ಹಾಕೊಂಡು ಎಂತ ಕೊಡ್ತೇನೆ ಫೈನಲಿ ವೆಯ್ಟ್ ಮಲ್ತದು ಇತ್ತೆ ಪೋಂದುಲ್ಲ ಉಲಾಯಿ ನಮ್ಮ ಫ್ಲೈಟ್ದ ಅರ್ಜುನ್ ಖಾಲಿ ಗಡಿ ಗಡಿ ಮಲ್ಲಿಗೆನೆ ತೊಗೊಂಡುಲ್ಲೆ ಪನ್ನಾಗ ಅವು ಎಂಚ ಉಂಡು ಬಂದು ಐತಾನೆ ಸ್ಮೆಲ್ ಹೆಂಗೆ ಖುಷಿ ಒಂದುಂಡು ಓ ಪರ್ಫ್ಯೂಮ್ ಎಲ್ಲ ಕೊಡ್ತೀನಿ ನಮ್ಮ ಮೊಟ್ಟು ಮಲ್ಲಿಗೆ ಮುಂಬೈ ಮುಟ್ಟ ಇಂಚ ಬಸ ಮುಟ್ಟ ಇಂಚ ಮೇಂಟೈನ್ ಮಾಡ್ತದೆ 2-3 ದಿನ ಇಂಚ ದೀಪೆ ಪೂರ ಪಾಡ್ವ್ಯಾನು ಬಾಕ್ಸದು ಅರ್ಜುನ್ಗೆ ಬಡ ಹಾಕೊಂಡು ಬಂದು ಸ್ಯಾಂಡ್ವಿಚ್ ಬುಕ್ ಮಲ್ದಿತ್ತ ಅವು ಅರ್ಜುನ್ಗೂ ಅವು ಸ್ಯಾಂಡ್ವಿಚ್ ದಾಲ ಇಜ್ಜವೇನು ಒಂದು ಫ್ರೋಸನ್ ಕೊರ್ಪಿನಿ ಪನ್ನಾಗ ಫ್ರಿಜ್ ಹಿಡ್ದಿತ್ತಿನ ಕೊರ್ಪಿನಿ ಅವೇನು ಫ್ರಿಜ್ ಹಿಡ್ದಿದ್ದು ಅವು ಕೂಲ್ ಮಲ್ತು ಕೊರ್ಪಿನಿ ಪನ್ನಾಕಲಿಗೆ ಅವೇನು ಟೆಂಪರೇಚರ್ ಮೇಂಟೈನ್ ಮಲ್ಪೊಡತ್ತ ಹಾಳು ಹಾಪುಣತ ಅವೆದಾಗ ಮಲ್ಪೇರೇರೆ ಗೊತ್ತು ಅದಲ್ಲ ಫ್ಲೈಟ್ ಕಿಚನ್ ಇಟ್ಕೊಂಡು ಇಟ್ಟು ಮಲ್ತದು ಸರ್ವ್ ಮಲ್ಪುನತೆ ಅವೇನು ಪಿದ ಹಿಡ್ದು ಬರ್ಪಿನತ ಫುಡ್ಡು ಹೆಂಗೆ ಸತ್ಯ ಅಲ್ಲ ಈತ್ ಗಲೀಜಂಡು ಅವು ತಿನ್ರಿಗೆ ಬಂಜಿ ಹಾಳಾದೆ ಪೋ ಈ ಫ್ಲೈಟ್ ಆತು ದುಡ್ಡು ಕೊರ್ದು ಟಿಕೆಟ್ ಮಲ್ತದು ಈ ಹಾಳಾತಿನ ಫುಡ್ ತಿನ್ನೋಡತ್ತ ಬಂದು ಬೇಜಾರಾಣ ಇಂಕ್ ಈ ಫ್ಲೈಟ್ ಉಂಡತ್ತ ಯಾನ್ ಯಾಪಲ ಉಲಾಯ್ಡ್ ಫುಡ್ ಎತ್ತೊಮ್ಮಿನೇಜಿ ಸ್ಯಾಂಡ್ವಿಚ್ ಐಸ್ ಹಿಡ್ದೀತಿನ ಪನ್ನಾಗ ಈ ಫ್ರೀಸರ್ ಒಂದು ಫ್ರೀಸರ್ ದೀತಿನ ಫ್ರೋಸನ್ ಇಪ್ಪುಣ ತಂಜ ನಿಜವಾದ ಮಸ್ತ್ ಇಷ್ಟನೇ ಅಪ್ಪುಜಿ ಎಂಕ್ ಐತ ಪಕ್ಕ ಒಂದು ವಿದೈಡಾಣಲ್ಲಿ ಒಂಚೂರು ಕಾಫಿ ಮತ್ತು ಬೆಚ್ಚ ಪರೋಲಿ ಈ ಫ್ರೀಸ್ ಮಲ್ದಿನ ಎರೆ ಬೋರ್ಡ್ ಬಂಜಿ ಹಾಳೆ ಹಾಪಿನ ತಾವು ನಮ್ಮ ಬಂಜಿದ್ರೆ ಪೋಯಿ ಕೂಡಲೇ ಅವು ಅಡಿಗೆ ಸಡು ಉಂಡು ಪನ್ಪೇರು ಹತ್ತ ಪನ್ನಾಗ ಹಾಳು ಹಾಕೊಂಡು ಹಾಂ ಗುಡು ಗುಡು ಹಾಕೊಂಡು ಅರ್ಜುನ್ ಪನ್ನಕ್ಕೆ ಅವೇ ಎಂಕುಲ್ ಪನೊಂದುಲ್ಲ ಎಡ್ಡೆಜ್ಜಿ ಬಂದು ಒಂದು ನವಿ ಮುಂಬೈ ಹಿಡಿತ ಲ್ಯಾಂಡ್ ಆಗೋದುಂಟು ಫ್ಲೈಟ್ Molto lei, vai. Ya tan barato. Bag. Boleh. Barpono, neanche barpono.
ಅರ್ಜುನ್ ಭಾರಿ ಶೋಕ್ ಉಂಡು ಅವನ್ಲೆ ನೀರುಡು ಗೊಬ್ಬುನಾ ಎಡ್ಡೆ ಉಂಡತ ಚಲೋ ವೈಟಾ ಕಾಯಿನ್ ಯಾನೆ ಕೊರತೆ ಉಂಟು ನಮ್ಮ ಯಾಪಲ ಔಟ್ಸೈಡ್ ಬತ್ತಿನಪ್ಪಾಗ ಒಲ್ಲ ಪೋಯಿನಪ್ಪಾಗ ಏರ್ಪೋರ್ಟ್ ಇಪ್ಪಡು ಕಾಸ್ಟ್ಲಿ ಇಪ್ಪುಂಡು ಫುಡ್ಡು ಕಾಸ್ಟ್ಲಿ ಇಪ್ಪನಾಗ ನಮ್ಮ ಏನೇನು ಜೋರು ಬಡಾದಿಪ್ಪುಂಡು ಜೋರು ಬಡಾದಿಪ್ಪನಾಗ ನಮ್ಮ ಕಾಸ್ಟ್ಲಿ ಉಂಡು ಒಂದು ವನಸ್ ಮಲ್ಪುಜ ನಿಜವಾದ ಜೋರು ಬಡವನಾಗ ಏತ್ ಕಾಸ್ಟ್ಲಿ ಇತ್ತಂಡಲ್ಲ ಆ ಟೈಮ್ ಹುಡು ನಮ್ಮ ವನಸ್ ಮಲ್ಪುಡ್ದು ಏಪನ ಅಪರೂಪ ಒಂಜಿ ದಿನ ಆತು ದುಡ್ಡು ಕೊಡ್ದು ವನಸ್ ಮಲ್ತಂಡಲ್ಲ ಮಲ್ಲೆಜ್ಜಿ ಬೊಕ್ಕ ಬಡವು ಕಟ್ಟೊಂಡ್ರೆ ಬಲ್ಲಿ ಯಾನಂಚೆನೆ ಏತ್ ಕಾಸ್ಟ್ಲಿ ಇತ್ತಂಡಲ್ಲ ಇಂಕ ಆ ಟೈಮಲ್ಲಿ ಬಡ ಅಂಡ ಆನಿಯನ್ ಸ್ಪೆಂಡ್ ಮಲ್ಪೆ ಅಪರೂಪ ಅಂಡ ಡೈಲಿ ನಮಕ್ ಮಲ್ಪರೆ ಅಪ್ಪುಜಿ ಅಂಚ ಇಂಕುಲಿ ನೀತೆ ವನಸ್ ಮಲ್ತೊಂದುಲ್ಲ ಅರ್ಜುನ್ಗೂ ಬೊಡ್ಚಿಗೆ ಆನ್ ವೆಜ್ ಉಲ್ಲೆ ಮುಂಚೆ ಅದು ರಾಜ್ಮಾ ಚಾವಲ್ ತಿನ್ನೊಂದುಲ್ಲ ಎನ್ನ ಫೇವ್ರೇಟ್ ಉಂಡು ಒಕ್ಕ ನಾರ್ತ್ ಬತ್ತಿಗುಳ್ಳೆ ರೋಟಿ ಪಂಜಾಬಿದ ಪೂರ ಡಿಶ್ ಎಡ್ಡೆ ತಿಕ್ಕೋಳು ಮುಲ್ಪ ಬತ್ತಿನದ ನಮ್ಮ ಮುಲ್ಪದನೇ ಡಿಶ್ ತಿಂಡ ಮಸ್ತ್ ಎಡ್ಡೆ ನಮ್ಮ ನವಿ ಮುಂಬೈದ ಏರ್ಪೋರ್ಟ್ ಹಿಡ್ದು ಪೋಂದುಲ್ಲ ಮಸ್ತ್ ಖಾಲಿ ಉಂಡು ಏರ್ಪೋರ್ಟ್ ಅಂತೆ ದೂರ ಆಪುಂಡು ಸೊ ಬಾರಿ ಶೋಕುಂಡು ಒಂದು ಔಟ್ಸೈಡ್ ಅದೇ ಔಟ್ಸ್ಕರ್ಟೆಡ್ ಒಂದೇನು ಪೂರ ಗುಡ್ಡೆ ಮತ್ತು ಕಲೆದು ಮಲ್ದಿನ ರೋಡ್ ಎಂಚ ಬಾರಿ ಶೋಕುಂಡು ಹಿಂಗೆ ಖುಷಿ ಉಂಡು ಮಸ್ತ್ ನನ್ನ ಮಸ್ತ್ ಇಂಪ್ರೂವ್ಮೆಂಟ್ ಆವು ಖಾಲಿ ಗುಡ್ಡೆನೇ ಉಂಡು ಅಲ್ಲ ನಮ್ಮ ಏನು ಪಂಡ್ರೆ 500 ಉಂಡ ಎಂಚಾಪುಂಡು ಮುಂಬೈ ಮಸ್ತ್ ಎಕ್ಸೈಟೆಡ್ ಇತ್ತದ ಮುಂಬೈ ತೂಡು ಮುಂಬೈ ಎಂಚಾಡ್ ನನ್ನೆಲ್ಲ ತೂತು ಜಾತೆ ಪೂರ ಅರ್ಜುನಿನಿ ಫಸ್ಟ್ ಟೈಮ್ ಮುಂಬೈ ಬರ್ತೀನಿ ಎಲ್ಲ ಒಂದು ಮಸ್ತ್ ಅರ್ತಿ ಆತನಿ ಅಲ್ಲಿ ಕೆನ್ನೆರ್ದಿಂಚಿ ಮುಂಬೈ ಬರ್ಪಿನದಲ್ಲಿ ಹೊಸತತ್ತು ಅಂಚ ನಾವು ರೆಸ್ಟ್ ಮಲ್ಕೊಡ್ಬೋದು ನಮಗೆ ಮುಂಬೈದಲ್ಪ ಭಾರಿ ಶೋಕುಂಡು ಅಂತೆ ಊರ್ದ ಲೆಕ್ಕ ಹಳ್ಳಿದ ಲೆಕ್ಕ वड़ा पाव खाने का मज़ा ही अलग है।
मुंबई में आने के बाद वड़ा पाव नहीं खाया तो क्या मजा आएगा, है ना। इधर का एयरपोर्ट बन के कितना साल हो गया? ये वाला हाँ हो गया है, हाँ 3 महीना उतना ही। बस अभी बन गया। हाँ हाँ, इसलिए सब ट्रैफिक भी कम है। ಫೈನಲ್ ಇತ್ತೆ ಊರದ್ದು ಬತ್ತನಮ್ಮ ಬತ್ತದ ಅರ್ಜುನ್ ರೆಸ್ಟ್ ಮಾಡಿ ತೊಂದುಲ್ಲೆ ಅಲ್ಲ ರೆಸ್ಟ್ ಮಾಡಿ ತೊಂದುಲ್ಲೆ ಫುಲ್ ದಿನ ಆತೆ ಬತ್ತದ ಇತ್ತೆ ನಾನು ಮಲ್ಲಿಗೆ ಕಂದೆ ಏತುತ್ತಲೆ ಕೋಡೆ ಬೈಯಾಡ್ಕಂತದ್ದು ಫ್ರಿಜ್ ಹಿಡ್ದಿತ್ತೆ ವೆಜಿಟೇಬಲ್ ದೀಪತ ಅಲ್ಪ ನಮ್ಮದಿ ಓಡು ಮಲ್ಲಿಗೆನ ವೆಜಿಟೇಬಲ್ ದೀಪಿನ ಅಲ್ಪ ಬಾರದೆರಡು ಸುತ್ತೋದು ತೊಟ್ಟೆಡ ಕಟ್ಟದು ದಿವೋಡು ಆಯ್ತ ಬೊಕ್ಕ ಇನಿ ತುಲೆ ಹಿಡೀ ದಿನ ಅಂಡ್ ಕೋಡೆ ರಾತ್ರಿ ಇಡೀ ಇನಿ ಪಗೆಲ್ ಹಿಡಿ ಎಲ್ಲ ಕಾಂಡೆಗೆ ಏನು ಹಾಕೊಂಡು ತೂಕ ಮಲ್ಲಿಗೆ ಮಸ್ತ್ ಟಯರ್ಡ್ ಆತ ಟಯರ್ಡ್ದಲ್ಲ ಇಚ್ಛೆ ಫುಲ್ ಫ್ಲೈಟ್ ಹಿಡ್ ಬರ್ತೀನಿ ಕಾಂಡೆ ಬಿದ್ದರ್ದು ಬರ್ತೀನಿ ಅಂಚ ಅಂದೆ ತೋಡಿ ಕಾಂಡೆ ಚೂರು ಶಾಪಿಂಗ್ ಕೊಡು ಜಾಸ್ತಿ ಶಾಪಿಂಗ್ ಇಜ್ಜಿ ಊರುಡೆ ಮಲ್ತು ಕನದೆ ಎಂಕುಲು ಊರ್ದಾನೆ ಶಾಪಿಂಗ್ ಇಂಕಲಿ ಯಾವು ಮುಂಬೈಡ್ದಾನೆ ಎಂಕು ಶಾಪಿಂಗ್ ಮಲ್ಪೂಜ ದೇನೈತೆ ಮಾಲ್ ಪೂರ ಊರುಡೆ ಸಿಕ್ಕೊಂಡು ಪೂರ ಏನ ಬೋಡವು ఒక ಏನ ಶಾಪಿಂಗ್ ಮಲ್ಪುನು ಓಕೆ ಲಾಕ್ಸ್ ಪೂರ ನಾನು ಕಂಟಿನ್ಯೂ ಒಂದು ಉಪ್ಪು ಅಕ್ಕಿಲ್ದ ಮಲ್ದಿಜಿ ಬಂದು ಬೇಜಾರು ಮಲ್ಕೊಡ್ಜಿ ಯಾನು ಮತ್ತೆ ಬಿಸಿ ಇತ್ತೆ ಫಂಕ್ಷನ್ ಒಂದು ಬೊಕ್ಕ ಚೂರು ಹುಷಾರಿತ್ತು ಜಿಂಕ್ ಒಂದು ಫಂಕ್ಷನ್ದ ವನಸ ಒಂದು ಪೂರ ಜಾಸ್ತಿ ಆದ ಜಾಸ್ತಿ ಆದ ಮನ ಹೀಟ್ ಆದಿತ್ತಂಡು ಅಂಚೆ ಇಂಕ್ ಲಾಕ್ಸ್ ಅಂತ ಮಲ್ಪರೆಗೆ ಆದಿತ್ತು ಜಿ ರೆಸಿಪಿ ಮಲ್ಪರೆ ಆದಿತ್ತು ಜಿ ನಾನು ಊರಿಗೆ ಹೋದೆ ರೆಸಿಪಿ ಪಾಡ್ನು ತೂಕದ ಮುಟ್ಟೆಯನ್ನು ಲಾಕ್ಸ್ ಒಂದು ಪುಲೆ ಓಕೆ ಸಿಕ್ಕುವೆ ಅಲ್ಲೇದ ಮೇಕಪ್ದ ಪೂರ ತೂಕ ನಮ್ಮ ಮೈನ್ ಚಾಪುಂಡು ಬಂದು ಅಂತ ರೆಸ್ಟ್ ಮಲ್ಪೆ ಬೊಕ್ಕ ಏನ ನಾಷ್ಟ ಏನ ಒಂದು ವನಸ ಏನ ಒಂದು ತೂ ಹೊಡ್ಬೋದು ಮತ್ತೆ ಬರ್ತೀನಿ ನಾನು ಮುಂಬೈ ನಮ್ಮ ಇಲ್ಲಾಡು ಮಾತೆಲ್ಲ ಫ್ಯಾಮಿಲಿ ಮುಂಬೈಡೆ ಇಪ್ಪುನು ಎಂಕುಲ್ ಮಾತ್ರ ಊರುಡಿಪ್ಪುನು ಮುಂಬೈದ ಲಗ ಹೊಸತತ್ತು ಯಾಪಲ್ಲ ವರಂದು ಪೋಂದಿಪ್ಪುನ ಒಪ್ಕೊಂಡು ತೂಕ ಇನ್ನೊಂದು ದಿನ ಜಾಸ್ತಿ ದಿನ ಒಂದು ತೊಂದಿಲ್ಲ ಎಂಕುಲು ರೆಸ್ಟ್ ಮಾಡ್ತದ ಬೊಕ್ಕ ತೋಜವೆ ವೀಡಿಯೋಸು ರೆಸ್ಟ್ ಮಾಡ್ತದ ಬೊಕ್ಕ ವೀಡಿಯೋಸ್ ಪಾಡುವೆ ನಾನು ಇಲ್ಲೇ ಕಾಂಡೆ ನನ್ನ ಏನು ಮದ್ಮೆಗೆ ಪೋಪೆ ಆಯ್ತಾ ವೀಡಿಯೋಸ್ ಮತ್ತೆ ಮಲ್ತದು ಪಾಡುವೆ ನಿಗಲಿಗೆ ಎಂಚ ರೆಡಿ ಆಪೆ ಪೂರ ಮದ್ಮೆದ ವೀಡಿಯೋಸ್ ಏನು ಮುಂಬೈ ಡೊಡೆ ಮತ್ತು ಪೋಯೆ ಅವು ಪೂರ ಏನು ಲಾಕ್ಸ್ ಪಾಡುವೆ ಅದ ಮುಟ್ಟ ಥ್ಯಾಂಕ್ ಯು ಬಾಯ್ ನಿಗಲಿಗೆ ಮಿಸ್ ಮಲ್ಪಂದೆ ತೂಲೆ